ನಮಸ್ಕಾರ ಮಾತೆರೆಗ್ಲ ಬೆರ್ಮೆರೆ ಸೃಷ್ಟಿ ಯೂಟ್ಯೂಬ್ ಚಾನಲ್ ಗನಿಕಲೇನು ಮಾತೆರೇನು ಮೋಕೆಡಿ ಎತ್ಕೊನೊಂದುಲ್ಲೆ ನಮ್ಮ ಸಿರಿನ ಕತೆಟ್ ಬತ್ತಿನಗದಾಗ ನಮ್ಮ ಗಿಂಡೆನ ಕತೆ ಒಂತೆ ತೆರೆಯೊಂದು ಬೈದಿತ್ತ ಕರಿನ ಒಂಜಿ ಎಪಿಸೋಡು ಆ ಗಿಂಡೆನ ಕತೆಟ್ ಗಿಂಡೆ ಎಂಚ ಮಾಯಾ ಎನಿ ಪನ್ಪಿನ ಜಿಜ್ಞಾಸೆಲು ಮಸ್ತ್ ಜನ ಕೇಂಡೇರಿ ಅಂಡ ಬೊಕ್ಕ ಐಕೆ ಆನಿ ದಾದ ಮಲ್ದೆ ಪಂಡ ನಮ್ಮ ಸಿರಿನ ಪಾಡ್ದನ ಅಂದು ಪನ್ನಗ ನಮಕ್ ಮಸ್ತ್ ಲೈನ್ ಎತ್ತಿನ ಸುಮಾರು 14,000 ಲೈನ್ ಎತ್ತಿನ ಪಾಡ್ದನವನ್ನು ಪಂತಿನಾರು ಮಾಚಾರ ಗೋಪಾಲ್ ನಾಯ್ಕೇರು ಆರ್ನ ಪಾಡ್ದನದನೇ ಬಾಗೊನು ನಿಕಲ್ನ ಎದುರು ಓದುದು ಪಂದ ಅವೇನು ಒಂಜಿ ಎಕ್ಸ್ಪ್ಲೇನ್ ಮಲ್ಪುನಂಚಿನ ಒಂಜಿ ಕೆಲಸ ಮಲ್ಪುವೆ ಗಿಂಡೆ ಮದಿಮಲ ಅಪ್ಪೊಲು ಗಿಂಡೆ ಮದಿಮಲ ಆಯ್ನಕ್ ಸೊನ್ನೆ ಪೋಡು ಪಂದ ಹಠ ಕಟ್ಟುವಲು ತನ್ನ ಕಂಡನಡ ಪನ್ಪೋಲು ಪೋಯಿ ನಮ ಅಂದು ಅದಾಗ ಕಂಡನೆ ಒತ್ತೊನುಜೇರು ಕಡನೆ ಪನ್ಪೇರು ನಮ್ಮ ಇನಿ ಹರ್ಷಡು ಪೋಯಿ ನಕುಲು ಎಲ್ಲ ದುಕ್ಕೊಡು ಬರ್ಪಿನಂಚಿನ ಸಾಧ್ಯತೆ ಉಂಡು ಒಂದು ಅಲ್ತಿಡ್ದು ಬೊಕ್ಕದ ಕಥೆಯನ್ನು ಯಾನು ನಿಕಲೆಗ್ ಓದೊಂದು ಬರ್ಪೆ ಆತು ಪಾತೆರ ಪನ್ನಾಗ ಸೊನ್ನೆ ಪನ್ಪಲ್ ಈರು ಬತ್ತಜಿಂದ ಬೊರ್ಚಿಯೇ ಮದ್ಮಯ ಆಂಡ ಎಂಕ್ ಕಾಣಬೊಟ್ಟುಗು ಪೋವೊಡು ಎನ್ನ ಸಗೆನೆ ಎಂಕ್ ಐತ ಸಿಂಗಾರ ಮಲ್ಪೊಡು ಮದಿಮಲ ಮದಿಮೆದ ಪೊರ್ಲು ಎಂಕ್ ತೂವೊಡು ಉಂದು ಪಂದು ಸೊನ್ನೆ ಗುರುಮಾರ್ಲಡ ಪನ್ಪೊಲು ಈರು ಬತ್ತು ಜಡ ಮಲ್ಲೆಜ್ಜಿ ಎಂಕಂತೂ ಪೋವೊಡು ಕಾಣಬೊಟ್ಟುಗು ಪೋದು ಎನ್ನ ಸಗೆನೆ ಎಂಕ್ ಐತ ಸಿಂಗಾರ ಮಲ್ತದು ಅಲ್ನ ಮದಿಮಾಲ್ನ ಪೊರ್ಲುನು ಎಂಕ್ ತೂವೊಡು ಪಂದು ಸೊನ್ನೆ ಪನ್ಪೊಲು ಆತ ಪನ್ನಂಗ ಗುರುಮರ್ಲೆ ಪನ್ಪೇರು ಬೋಡ ಸೊನ್ನೆ ಚಲೋನು ಮಲ್ಪಡ ಸೊನ್ನೆ ಪೋಪುನೆಕ್ ಏನಡ್ದ ಅಡ್ಡಿ ಇಜ್ಜಿ ಚಲೋನು ಪತ್ತಿದ ಸೊನ್ನೆ ಈ ಅರ್ಸೋಡು ಪೋಯಿನ ಸೊನ್ನೆ ಅರ್ಸೋಡೆ ಉರ್ಕಿ ತೋಟದ ಎರಮನೆಗೆ ಬತ್ತಂಡ ಸೊನ್ನೆ ನಿಕ್ ಯಾನ ಕಂಡನೆ ಎಂಕಿ ಈ ಬೊಡೆದ್ದಿಂದು ಪನ್ಪೇರು ಈ ಎಂಜ ಈ ಹರ್ಷೋಡು ಕುಸಿಟ್ಟು ಪೋಂದುಲ್ಲನ ಈ ಚಲ ಮಲ್ತು ಪೋಪಿನ ಸಮತ್ ಆಂಡಲ ಈ ಹರ್ಷೋಡು ಕುಸಿಟ್ಟು ಪೋಯಿನಾಲು ಅಂಚೆನೆ ಈ ಪಿರ ಬತ್ತಡ ನಿಕ್ಕಿಯಾನು ಕಂಡನೆ ಪಂದು ಗುರುಮಾರ್ಲೇರು ಪನ್ಪೇರು ಕೋಪ ಕೊರದೋಡು ಬತ್ತಡ ಬೊಡ್ಚಾಯಿನ ಪಾತೆರ ಕೇಂದ್ರದ ಬತ್ತಡ ನಿನ್ನಾತೆಗೆ ಈ ಎನ್ನಾತೆಗೆ ಯಾನು ಪನ್ಪೇರು ಗುರುಮಾರ್ಲೇರು ಒಂಜಿ ವೇಳೆ ಈ ಹರ್ಷಡು ಪೋಯಿನಾಲು ಪಿರ ಬನ್ನಗ ಕೋಪ ಕೊರಚೊಂದು ಬತ್ತಡ ಅವರು ನಿಕ್ಕ ಬೊಡ್ಚಾಂದಿನ ಪಾತೆರ ಮಿನಿ ಪಂಡೇಡ ನಿಕ್ಕಲ ಎಂಕಲ ಸಂಬಂಧ ಇಜ್ಜಿ ಪಂದು ಗುರುಮಾರ್ಲೇರು ಪನ್ಪೇರು ಆತ ಪಂತೆರು ಕುತ್ತಟ್ಟಗು ದಂಡಿಗೆ ಜಾಪಾದಿರು ಐತ ಸಿಂಗಾರ ಮಲ್ಪಾದಿರು ಬೋವಿಲೆಡ ಉಲ ಹಿಡ್ದು ಸೊನ್ನೆ ಐತ ಸಿಂಗಾರ ಆತೊಲು ಪೆರಿಯ ಮಂದಿಲಿಗೆ ದಂಡಿಗೆ ತರ್ಪಾದಿರು ಬೋವಿಲೆಡ ಗುರುಮರ್ಲೆ ಚಾವಡಿ ನನ ಸೊನ್ನೆನು ಜಪ್ಪಾದಿರು ಸೊನ್ನೆ ಪೆಟ್ಟಿಗೆದ ಬಂಗಾರು ಸತ್ಯದಂಡಿಗೆದ ದೀಪಾದಲು ಸೊನ್ನೆ ಪುಡಾಯಿದ ಪುರ್ಪು ಸತ್ಯದಂಡಿಗೆದ ದೀಪಾದಲು ಇಂಚ ಪೂರ ಐತ ಸಿಂಗಾರ ಮಲ್ತದು ಸೊನ್ನೆನ ಕಾಣಬೊಟ್ಟುಗು ಕಡಪುಡುವೆರು ಎನ್ನ ಬೊಟ್ಟುದ ದುರ್ಗಲ್ಲ ಪೆರ್ಗಡೆ ಅಜ್ಜಿರು ಬರುವೆರು ಎನ್ನ ಪುಳ್ಳಿನ ದಂಡಿಗೆಂದು ಪಂಡೆದ ದಂಡಿಗೆದ ಎದುರಾಡಿಡು ಉಂತುದೇರು ಸತ್ಯದಂಡಿಗೆದ ಅಜ್ಜರು ಸೊನ್ನೆನ ತರ್ಕದು ತೀರ್ತು ಪೆರಿಯ ಮಂದಿಲಿಗೆ ಜಪುಡ್ದೇರು ಸೊನ್ನೆ ಇಂಚ ಆ ಪಿದಡೊಂದು ಕಂಡನಡ ಪಾತೆರ್ದು ಪಿದಡ್ದು ಕಾನಬೊಟ್ಟುಗು ಬರ್ಪೋಲು ಕಾನಬೊಟ್ಟುಡು ಬನ್ನಾಗ ಕಾನಬೊಟ್ಟುದ ದುರ್ಗಲ್ಲ ಪೆರ್ಗಡೆರು ಅಜ್ಜೇರು ಸೊನ್ನೆನ ಜಪುಡಾವೆರು ಕಾನಬೊಟ್ಟುದ ಎರಮನೇಡು ಸಗೆ ಗಿಂಡೆನ ಮದ್ಮಾಲು ಮದ್ಮೆಡು ಸೊನ್ನೆನ ತಾನು ಕಾನಬೊಟ್ಟುಡು ದಿಕ್ಕಾರೋ ಸೊನ್ನೆನ್ ಮಲ್ತೇರು ಆತನ ಪೊರ್ತುಗು ಕಾನಬೊಟ್ಟುದ ದುರ್ಗಲ್ಲ ಪೆರ್ಗಡೆ ಅಜ್ಜೇರು ಪನ್ಪೇರು ನಾರಾಯಣ ಮಗ ಸೊನ್ನೆ ಈ ಇನಿತ ದಿನಮಾನುಡು ಪೋಲ ಮಗ ಅಜ್ಜೇರು ಪನ್ಪೇರು ಕಾನಬೊಟ್ಟುದ ದುರ್ಗಲ್ಲ ಪೆರ್ಗಡೆ ಅಜ್ಜೇರು ಈಯಾಂಡ ಮಗ ಮೂಲು ಉಂತ್ಯಾಡ ಮಲ್ತಿನ ಸಾಹಿತಿ ಹಾಳಾದು ಪೋಪುಂಡು ನಿನ್ನ ಸಗೆನ ಮದ್ಮಾಲು ಮದ್ಮೆ ಆಪುಜಿ ಪಂದು ಅಜ್ಜೇರು ಪನ್ಪೇರು ಆಲ್ ಬತ್ತಿನ ಒಂಜಿ ಲೆಕ್ಕಡು ಖುಷಿಯಾಂಡಲ ಅಜ್ಜೇರು ಪನ್ಪೇರು ಈ ಇನಿ ಬತ್ತಿನ ಸರಿಯತ್ತು ಈ ಪಿರಪೋಲ ಈ ಪೊನ್ನು ಪೋದು ಪೊಂಜ ವಾವಂದಿನಾಲು ಈ ಇಡೆಗೆ ಬತ್ತಡ ಮೂಲು ಇಂಚಿನ ಪುರ ಆಪಿನ ಜಾತಿ ಕಟ್ಟಿದ ಪೊಂಜೋ ನಕುಲು ನಿಕ್ ಬಿಲೆ ಪನ್ಪಿನ ಸಾಧ್ಯತೆ ಉಂಡು ಅವೇನು ಕೇಂದ್ರ ನಿಕ್ ದುಃಖ ಆಪಿನ ಸಾಧ್ಯತೆ ಉಂಡು ಅವೇನು ಪೂರ ಕೇಂದ್ರ ಈ ಮೂಲು ಉಪ್ಪುನ ಸಮತ್ ಈ ಇನಿ ಪಿರಪೋಲ ಪಂದು ಸೊನ್ನೆಗೆ ಅಜ್ಜೇರು ಪನ್ಪೇರು ಜಾತಿ ಕಟ್ಟದ ಪೊಂಜೋವು ಈ ಉಂತುಂಡ ಅಕುಲು ಉಂತು ಜೇರಿಂದ ಮಗ ಅಕುಲು ಪೋಪೇರು ಈ ಒಂಜಿ ವೇಳೆ ಉಂತಿಯಾಡ ಅಕುಲು ಉಂತುಜಿ ಪಂದು ಅಕುಲು ಪೋಪೇರು ಪಂದು ಅಜ್ಜೇರು ಸೊನ್ನೆಡ ಪನ್ಪೇರು ಎನ್ನ ಮರ್ಯಾದೆ ಒರಿತು ಕೊರ್ಲ ಮಗ ಪಂದು ಅಜ್ಜೇರು ಪನ್ಪೇರು ಅಜ್ಜೆರೆ ಆವಜ್ಜೆರೆ ಅವು ಈರ್ನ ಮರ್ಯಾದೆ ದೆಪ್ಪಯ ಅಜ್ಜೆರೆ ಮಲ್ತಿ ಸಾಹಿತಿ ಹಾಳಾಯರ ಬುಡೆಯೇ ಪಂದು ಸೊನ್ನೆ ಅಜ್ಜೆಡ ಪನ್ಪೊಲು ಆತನ ಪೊರ್ತುಗು ಸೊನ್ನೆ ಕಾಣಬೊಟ್ಟುದ ಎರಮ್ಮನೆಡು ಗಿಂಡೆನ ಮದ್ಮಾಲ ಮದ್ಮೆಗು ಮೇಲು ಮಿಂಚಿಗು ಸತ್ಯದಂಡಿಗೆ ಇರ್ದು ಪಿಂಡಿಗೆ ಮೇಲೈ ಉಡಿಸೀರ ಪೆಟ್ಟಿಗೆಗು ಮೇಲೈ ಬತ್ತು ಬಂಗಾರ ಪುಡಯಿನ್ನ ಪುರ್ಪ ಕೊಂಡೊಂದು ಪೋಯಲು ಇಂಚ ಪೂರ ಅದು ಸೊನ್ನೆ ಕಾಣಬೊಟ್ಟುದ ಎರಮನೆಗು ಪೋಪೊಲು ಈ ತುತ್ತಿನ ಸೀರೆ ಒಂದೇನು ಪೂರ ಪತ್ತೊಂದು ತನ್ನ ಸಗೆ ಐನಂಚಿನ ಗಿಂಡೆ ನಡೆ ಪೋಪೊಲು ಪಿಂಡಿಗು ಮೇಲೈನ ಉಡಿಸೀರೆನು ಗಿಂಡೆಗು ತುತ್ತಾಯೋಲು ಪೆಟ್ಟಿಗೆದ ಬತ್ತು ಬಂಗಾರನ ದೆಪ್ಪುವಲು ಬೊಳ್ಳಿನೆ ಮಲ್ತದು ಬಂಗಾರಡು ಕೆಂಪನೆ ಮಲ್ಪುವಲು ಸೊನ್ನೆ ತನ್ನ ಸಗೆಯನ್ನ ಗಿಂಡೇನು
ಪುಡಾಯಿದ ಪುರ್ಪದೆತ್ತುದು ತನ್ನ ಸಗೆನ ತರೆಕ್ ಮುಡಿಪುವಲು ಇಂಚ ಐತ ಸಿಂಗಾರ ಮಲ್ಪುವಲು. ಸೊನ್ನೆ ತನ್ನ ಸಗೆಯಿನ ಗಿಂಡೆ ನಡೆಪೋದು ಅವಳು ಐತ ಸಿಂಗಾರ ಮಲ್ಪುವಲು. ಐತ ಸಿಂಗಾರ ಮಲ್ತದು ಸೊನ್ನೆ ಪನ್ಪುಲು ಯಾನು ಪಿದಾಡ್ದು ಪೋಪೆ ಪಿರ ಪೋಪೆ ಅಂದು ನಾರಾಯಣ ಮಗ ಗಿಂಡೆ ಯಾನು ಇದ್ದೆಂದು ಬೇಜಾರು ಮಲ್ಪಡ ಪಂದು ಸೊನ್ನೆ ಪಂದು ಅಲ್ಪ ಬುಲ್ತುದು ಕನ್ನಡ ಕಡೆದುಕ್ಕದೆತ್ತುದು ಬಂಜಿಡು ಯಾವಕಾವರಿ ಮಲ್ತಲು ಸೊನ್ನೆ ಇಂಚ ಬೇಜಾರಡು ಅವಳು ಯಾನು ಇಜ್ಜಿ ಪಂದು ಈ ಬುಲ್ಪಡ ಯಾನಿ ಕೈತ ಸಿಂಗಾರ ಪೂರ ಮಲ್ತೆ ಪಂದು ಸೊನ್ನೆ ಪಿದಾಡ್ರೆ ತಯಾರು ಮಲ್ಪೋಲು. ನಾರಾಯಣ ಮಗ ಸಗೆ ಕಾಣೆಬೊಟ್ಟುದ ಎರಮನೆಡು ಯಾನಿತ್ತುಂಡ ಮಗ ಒಂಜಿ ವೇಳೆ ಯಾನಿತ್ತುಂಡ ನಮ್ಮ ಕೂಡು ಕಟ್ಟುದ ಕುಲು ಬರ್ಪುಜೇರ್ಗೆ ಪಂದು ಅಜ್ಜೆರು ಬೇಜಾರು ಮಲ್ಪುವೆರು. ಅಂಚಾದು ನಿಕ್ಕ ಆವುಡಾಯಿನಂಚಿನ ದಾದಪುರ ಕ್ರಮ ಉಂಡು ಅವು ನಡಪುಜಿ ಪಂದು ಆಳು ಬೇಜಾರು ಮಲ್ಪೋಲು. ಇಂಚ ಮೇಲು ಮಿಂಚಿಡ್ದು ಬರುವಲು ಬೋವಿಲೇಡು ದಂಡಿಗೆನು ತುಂಬ ಉಂಡಲು ಅಲ್ತಿರ್ದು ಕಾಣೆಬೊಟ್ಟುದ ಪೆರಿಯ ಮಂದಿಲ್ದು ಸೊನ್ನೆ ತಾನು ಸಾರಮುಡಿ ಬೈಲಿಗೆ ಜತ್ತದು ದಂಡಿಗೆ ಪೋಪಾಡುವನು ಪೂಕರದ ಕಂಬಳದ ಕಟ್ಟಪು ನಿಟ್ಟು ದಂಡಿಗೆನು ಉಂತಾವೋಲು. ಅಲ್ತಿರ್ದು ಗಿಂಡೆನ ಐತ ಮಲ್ತದ್ದು ಸೊನ್ನೆ ಪಿದಾಡುವೋಲು. ಪಿದಾಡ್ನಾಗ ದಂಡಿಗೆನ ಪೂಕರದ ಕಂಬಳದಲ್ಪ ಉಂತಾದು ಅಲ್ತ ಬೆನ್ನಿಗೆ ಜತ್ತದು ಮಣ್ಣು ಮುಟ್ಟುದು ಪೊನ್ನ ಶಾಪನು ಕೊರ್ಪೋಲು. ಪೊನ್ನ ಶಾಪ ಎಂಚ ಕೊರ್ಪೋಲು ಪಂಡ ಎನ್ನಸಗೆ ಗಿಂಡೆ ಕಾಣೆಬೊಟ್ಟುದ ಎರಮನೆಡು ಜಾತಿ ಕೂಡು ಕಟ್ಟದ ಕೂಟದ ಪೊಂಜವು ಮೇಲ್ಮೆಂಚಿಗೆ ಪೋನಗ ಎನ್ನಸಗೆ ಇದ್ದೆಂದು ಆದು ಪೋವಾಡು. ಜಾತಿ ಕೂಡು ಕಟ್ಟದ ಪೊಂಜೋ ನಕುಲು ಎನ್ನ ಸಗೆ ನಡೆಗು ಆಳು ಇಜ್ಜಿಂದ ಆದು ಪೋವಾಡು ಪಂದು ಅವಳು ಶಾಪ ಕೊರ್ಪಲು. ಎನ್ನ ಸಗೆ ಗಿಂಡೆ ಮಾಯಾದು ಪೋವಾಡು ಅಜಿಲೊಟ್ಟು ಅರಿಬೆಮ್ಮೆರೆ ಮುಜಿಲೊಟ್ಟು ಉರಿಬೆಮ್ಮೆರೆ ಲೋಕನಾಡು ಲೋಕನಾಥೇಶ್ವರ ಮಾಯನೆ ಬೆನ್ಲೆ ಎನ್ನ ಸಗೆನು ಮಾಯನೆ ಬೆನ್ಲೆ ಪಂದು 7-14 ಲೋಕದ ಗಿಂಡಿ ಕೋಪಡು ಮಣ್ಣು ಮುಟದು ಪೊನ್ನು ಶಾಪ ಕೊಡ್ದು ಗಿಂಡೆನು ಸೊನ್ನೆ ಅಲ್ತಿರ್ದು ಮಾಯ ಮಲ್ಪೋಲು. ಮೂಲು ಗಿಂಡೆನು ಮಾಯ ಮಲ್ಪುನು ಸೊನ್ನೆ ಮಾಚಾಲು ಗೋಪಾಲ ನಾಯ್ಕರ್ನ ಸಿರಿತ ಪಾಡ್ದನದ ಪ್ರಕಾರ ಅಲ್ಪ ಆಲು ಗಿಂಡೆನು ಪೂರ ಐತ ಮಲ್ತದ್ದು ಅಲ್ತು ಜತ್ತು ಪಿದಾಡುವಲು ಈ ಪೊರ್ತುಡು ಯಾಪ ನಮ್ಮ ಜಾತಿ ಕೂಡು ಕಟ್ಟದ ಪೊಂಜೋನಕೊಲು ಗಿಂಡೆನು ತೂವರೆ ಬರ್ಪೆರ ಅದಾಗ ಗಿಂಡೆ ಮಾಯಾದು ಪೋವಡು ಪಂದು ಅಜಿಲೊಟ್ಟು ಅರಿಬೇರ್ ಮೇರೆನು ಮುಜಿಲೊಟ್ಟು ಉರಿಬೇರ್ ಮೇರೆನು ಅಂಚನೆ ಲೋಕನಾಡು ಲೋಕನಾಥೇಶ್ವರ ದೇವರೇನು ನೆನೆತದು ಮಣ್ಣು ಮುಟ್ಟದು ಪೊನ್ನ ಶಾಪ ಕೊರ್ಪೆರು. ಇಂಚ ಗಿಂಡೆ ಮಾಯಾಪಿನಿ ಅಲ್ತು ಗಿಂಡೆ ಮಾಯಾಯಿನಂಚಿನ ಗಿಂಡೆ ಕಾಣಬೊಟ್ಟುಡ್ದು ಮಾಯಾಯಿನಂಚಿನ ಗಿಂಡೆ ಅಯ್ಯಪ್ಪ ಪಾಪೊನೆ ಉಲ್ಲಪ್ಪ ದೋಸೋನೆಂದು ಪಂದು ಯಾನು ಒಡೆಪೋವಡು ಪಂದು ಗಿಂಡೆ ಮಾಯೋಡು ಯೋಚನೆ ಮಲ್ಪುವಲು. ಯಾನಿಂಚ ಯೋಚನೆ ಮಲ್ತೊಂದುಪ್ಪನ ಸರಿಯತ್ತು ಸತ್ಯದ ಪುಟ್ಟಿನಾರೇನ ಸತ್ಯಲ್ಲ ಸಿರಿನ ಬಂಜಿಡು ಜನತಿನಾರು ಕುಮಾರೆ ಪನ್ಪುನಾರುಲ್ಲೆರು ಅಂಚ ಕಡೆಕ್ ಗಿಂಡೆ ಕುಮಾರ ನಡೆಗ್ ಪೋದು ಅಲ್ಪ ಓಲಗಾಪಿನಂಚಿನ ಕತೆ ಉಂಡು ಗಿಂಡೆ ಮಾಯಾಯಿನಂಚಿನ ಒಂಜಿ ಕತೆ. ಗಿಂಡೆನ ಸೊನ್ನೆ ಅವಳು ಶಾಪ ಕೊಡ್ದು ಮಾಯ ಮಲ್ಪುನು. ಒಂದು ಮಸ್ತ್ ಜನಕ್ಕೆ ಏನೊಂದಿತ್ತಾರೆ ಐತ ಬಗೆಟ್ ಒಂಜಿ ಯಾನ ಗೋಪಾಲ ನಾಯ್ಕರ್ ಪಂಡಿನಂಚಿನ ಸಿರಿ ಸಂದಿದ ಆಧಾರೋಡು ಒಂದೇತ ಒಂಜಿ ಜಸ್ಟ್ ಪನ್ನಿ ಮಸ್ತ್ ಜನ ಕೇನ್ನೈಕ್ ಈ ಕತೆನ ಕೇನ್ನಕಲೆ ಮಾತಾಡಿಗ್ಲ ಸೊಲ್ಮೆನು ಸಂದೈತ ಮಲ್ತೊಂದುಲ್ಲ.